ನಮಸ್ತೆ ವೀಕ್ಷಕರೇ, ಯಾನಿಕಲ ಮೋಕೆದ ರಾಜೇಶ್ ರೈ ಡಿವೈನ್ ಮೀಡಿಯಾ ಯೂಟ್ಯೂಬ್ ಚಾನಲ್ಗೆ ನಿಕ್ಲೆ ಮಾತಿರಲ್ಲ ಮೋಕೆಡ್ ಇರ್ಕೊಂದಿಲ್ಲ. ಇನ್ನಿತ ಸಾಧಕರೊಟ್ಟಿಗೆ ಒಂಜಿ ದಿನ ಪಂಪನ ಕಾರ್ಯಕ್ರಮಕ್ಕೆ ನಮ್ಮ ಆತ್ಮೀಯರಾಯಿನಂಚಿನ ಕವಿ ಸಾಹಿತಿ ಅಂಚನೆ ತುಳುರಂಗೋಡು ಮಸ್ತ್ ಬೆಂದಿನಾರು ಕೃಷಿಕೆ ಆದ ನಾಟ್ಯ ವೈದ್ಯ ಆದ ಪುಗರ್ತ ಪಡೆಯಿನಂಚಿನ ನಮ್ಮ ಮೋಕೆದ ಶ್ರೀನಿವಾಸ್ ಆಳ್ವ ಕಲತ್ತೂರು ಮೇರೆನು ಭಿನ್ನರಾದ ನಮ್ಮ ಈ ವೇದಿಕೆಗೆ ಲೆತ್ತೊಂದ ಬಲಿ ಆರೊಟ್ಟಿಗೆ ಎರಡು ಪಾತ್ರನೊಂದುಲ್ಲ. ನಮಸ್ತೆ. ನಮಸ್ಕಾರ ಶ್ರೀನಿವಾಸಣ್ಣ. ನಮಸ್ತೆ. ಹಿರೇನು ಎಂಕ್ಲು ಭಿನ್ನರಾದ ಲೆತ್ತದ ಇರು ಎಂಕ್ಲೊಂಜಿ ಆತ್ಮೀಯೆ ಅಂಚನೆ ಒಂಜಿ ಕವಿ ಸಾಹಿತಿ ಮಸ್ತ್ ತುಳು ರಂಗೋಡ್ಲ ಅಂಚನೆ ಕವಿತೆ ಕಾದಂಬರಿ ಕವನ ಬರೆದು ಎಡ್ಡೆ ಪುಗರ್ತ ಪಡಿನಾರು ಅಂಚನೆ ಮಲ್ಲ ಕೃಷಿಗೆ ಅವೇ ರೀತಿ ನಾಟಿ ಮರ್ದಿಡ್ಲ ಬಾರಿ ಪುಗರ್ತ ಪಡಿನಾರು ಅಂಚಿನ ಒಂಜಿ ಶ್ರೇಷ್ಠ ವ್ಯಕ್ತಿಯಿಂದ ಬನೊಳಿ ಅಂಚಿನ ಶ್ರೀನಿವಾಸ್ ಆಳ್ವ ಕಳತ್ತೂರು ಹಿರೇನು ಎಂಕ್ಲು ಇನಿ ವೇದಿಕೆಗೆ ಲೆತ್ತದ ಇರ್ನ ಬಾಯಿಡ್ ರಡ್ಡು ಎಡ್ಡೆ ಪಾತ್ರೆಗಳೇನು ಕೇನೋಡು ಬಣ್ಣದು ಎಂಕ್ಲು ಇನಿ ಒಂಜಿ ಕಾರ್ಯಕ್ರಮ ದಿವಂದ ಇರ್ನ ಬಾಲ್ಯ ಜೀವನೋಡದು ಯೌವನ ಮಟ್ಟ ಬತ್ತನಂಚಿನ ಆ ಒಂಜಿ ಸಾದಿಲೇನು ರಡ್ಡು ಇರ್ನ ಅನುಭವಗಳೇನು ಎಂಕ್ಲೊಟ್ಟಿಗೆ ಬನೊಳ್ಯ ಖಂಡಿತವಾದಲ್ಲ ಪನ್ನೊಂದುಲ್ಲೆ ಯಾನು ಬಂಬ್ರಾಣ ಮುಗೇರು ದಿವಂಗತ ಶಂಕರ ಆಳ್ವ ಕಲತ್ತೂರು ಅವೇ ರೀತಿ ಏಳ್ಕಾನ ಗುತ್ತು ಶ್ರೀಮತಿ ಲಲಿತಾ ಆಳ್ವ ಮುಕ್ಲೆನ ಮೂಜನೆ ಮಗೆಯಾದ 1970 ಇಸವಿಡು ಪುಟ್ಟಿನಂಚಿನ ವ್ಯಕ್ತಿ. ಎನ್ನ ಪುಟ್ಟಿನ ದಿನ ಬೇಷ 19 ಪಂಡ ಮೇ 25ನೇ ತಾರೀಕು ದಾನಿ ಪತ್ತನಾಜ್ಯದ ಮನದಾನಿ ಪುಟ್ಟಿದಿನ ಅಂಚಿನ ಒಂಜಿ ವ್ಯಕ್ತಿಯಾನು ಆಯ್ತು ಬಕ್ಕ ಒಂಜಿ ಕೃಷಿಕೇರ್ನ ಬಂಡ ದುಂಬುದ ಆ ಬಡತನದ ಒಂಜಿ ಕೃಷಿಕನ ಮಗೆಂದೆ ಪನ್ನೊಳಿ ದಯ ಪಂಡ ಎನ್ನ ಪೊಪ್ಪಗ್ ಆತ್ಮಲ್ಲ ಒಂಜಿ ಆರ್ಥಿಕವಾದ ಆರದಾಲ ಪ್ರಬಲರಾದಿಜ್ಜಾಂಡು ಎಡ್ಡೇನ ಕಷ್ಟ ಬತ್ತದು ಜೀವನನ ಮಂತನಂಚಿನ ವ್ಯಕ್ತಿನ ಮಗೆಯಾದ ಪುಟ್ಟದು ಕೃಷಿ ಬದುಕುದೊಟ್ಟಿಗೂ ಶಾಲೆದ ಜೀವನಲ್ಲ ಮಂತೊಂಡೆ ಸಾಧಾರಣ 7ನೇ ಕ್ಲಾಸ್ ಮುಟ್ಟ ನಮ್ಮ ಇಚ್ರಂಪಾಡಿ ಹಿರಿಯ ಬುನಾದಿ ಶಾಲೆಡು ವಿದ್ಯಾಭ್ಯಾಸನ ಮಲ್ತೊಂದು ಐದು ಬಕ್ಕ 8ನೇ ತರಗತಿ 1ನೇ ತರಗತಿನ ಅಂಗಡಿ ಮುಗೇರು ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆಡು ಮಲ್ತದು 10ನೇ ಕ್ಲಾಸದ ವಿದ್ಯಾಭ್ಯಾಸಗೆ ಅಲ್ಪ ಒಂಚೂರು ಅಡಚಣೆ ನೆಡ್ದವರ ಯಾನು ಸರ್ಕಾರಿ ಶಾಲೆ ಕುಂಬ್ಳೆಗೆ ಪೋದು ಅಲ್ಪ 10ನೇ ಕ್ಲಾಸ್ ವಿದ್ಯಾಭ್ಯಾಸನ ಮಂತೆ ಆಂಡಲ ಎನ್ನ ಜೀವನಡು ವಿದ್ಯಾಭ್ಯಾಸಡು ಒಂಜಿ ಕೋಡಿ ಎತ್ತವನಂಚಿನ ಒಂಜಿ ಸಂದರ್ಭ ತಿಕ್ಕಿಜಿ ಯಾನು 10ನೇ ತರಗತಿಡು ಅಲ್ಪ ಅನುತ್ತೀರ್ಣೆ ಆದು ಪೋಯೆ ಆಯ್ತು ಬಕ್ಕ ಇಲ್ಲಡು ಕೃಷಿ ಪ್ರಧಾನವಾಯಿನ ಎಂಕ್ಲನ ಇಲ್ಲ ನೆಡ್ದವರ ಯಾನು ಪೊಪ್ಪನೊಟ್ಟಿಗೂ ಕೃಷಿತ್ತ ಬೇಲೆಡು ಎನ್ನನು ತೊಡಗಿಸ ಹೊಂದ್ಕೊಂಡು ಮಲ್ತೊಂದು ಎನ್ನ ಜೀವನನ ಸಾಗಿಸಾಯೆ ಮಸ್ತ್ ಕೃಷಿಗೆ ಬಾಡೋದು ಇಲ್ಲಡು ಸುಮಾರು ವರ್ಷ ಬೆಂದೆನು ಆ ಬೆಂದಿನ ಒಟ್ಟಿಗೂ ಕೆಲವೊಂಜಿ ಸಂದರ್ಭಡು ಎಂಕ್ಲೆಗೆ ಎಲ್ಲಿಯಪ್ಪನಗನೆ ಒಂಜಿ ಅಭಿನಯಡು ಬಾರಿ ಇಷ್ಟ ಇತ್ತನಂಚಿನ ಒಂಜಿ ಸಂದರ್ಭ ಎಂಚಿನ ಬಂಡ ನಾಟಕದ ಅಭಿನಯ ಮಲ್ಪನು ನಮ್ಮ ಊರುಡು ಮಯೂರ ಅಂದು ಪನ್ಪುನಂಚಿನ ಒಂಜಿ ಸಂಘ ಸಂಸ್ಥೆದೊಟ್ಟಿಗೂ ಕೆಲವೊಂಜಿ ನಾಟಕಡು ಯಾನು ಪಾತ್ರನ ಮಂತೆ ಅಂಚ ನಾಟಕದ ಪಾತ್ರದೊಟ್ಟಿಗೂ ಒಂಚೂರು ಅಭಿವೃದ್ಧಿ ಆವೊಂದು ಪೋದು ಯಾನು ಕೃಷಿ ಬದುಕುದೊಟ್ಟಿಗೂ ಯಾನು ದಾನೆಲ್ಲ ಒಂಜಿ ಉದ್ಯೋಗ ಮಲ್ಪೋಡು ಪನ್ಪುನ ಉದ್ದೇಶನ ದೀವೊಂದು ಒಂತೆ ಸಮಯ ಬಸ್ಸಿಡು ನಿರ್ವಾಹಕಿಯಾದ ಬೆಂದೆಯಾನು ಆ ಪೊರ್ತುಡು ಎಂಕ್ ಒಂಜಿ ಉದ್ಯೋಗಲತ್ತು ಮೂಲು ಕೃಷಿಲತ್ತು ಪನ್ಪುನಂಚಿನ ರಡ್ಡು ಸಂದಿಗ್ಧವಾಯಿನ ಪರಿಸ್ಥಿತಿ ಇತ್ತಿಲೆಕೊನೆ ಒಂಜಿ ಎಲ್ಲಿಯ ಬೇರದ ಸಾದಿಡ್ಲ ಯಾನು ಎನ್ನನ್ನು ತೊಡಗಿಸ ಒಂದು ಪೋಯೆ ಈ ಬೇರ 1990 ಇಸವಿಡು ಯಾನು ಕಲತ್ತೂರದ ಒಂಜಿ ಎಲ್ಲಿಯ ಆ ಹಲ್ಲಿದ ಪ್ರದೇಶಡು ಒಂಜಿ ಅಂಗಡಿಲ ಮಲ್ತೊಂದು ಆ ಅಂಗಡಿಡು ಉಪ್ಪುನಂಚಿನ ಸಂದರ್ಭಡು ನಮ್ಮ ಕಾಸರಗೋಡು ಜಿಲ್ಲೆಡು ಒಂಜಿ ಪತ್ರಿಕೆ ಬರೆಯರೆ ಶುರುವಾಂಡು ಬಯ್ಯದ ಪತ್ರಿಕೆ ಕಾರವಾಳಂದು ಪನ್ಪುನ ಒಂಜಿ ಪತ್ರಿಕೆ ಈ ಕಾರವಾಳ ಪತ್ರಿಕೆಡು ಒಂಜಿ ಪುಟ್ಟನ ದಿಯೇರು ತುಳುಕು ಬೋಡಾದು ತುಳುರಂಗ ಅಂದು ಪಂಡದು ಈ ತುಳುರಂಗ ಅಂದು ಪನ್ಪುನಂಚಿನ ಆ ಒಂಜಿ ಪುಟ್ಟಟ್ಟು ತುಳುತ್ತ ಕೆಲವು ಕತೆ ಕವಿತೆ ಇಂಚಿತ್ತಿನ ಬೇತೆ ಬೇತೆ ನಮ್ಮ ಊರ್ದ ಜನಕ್ಲೆಗೆ ಬರೆಪುನಂಚಿನ ಅವಕಾಶನು
ಅಲ್ಪ ಮಂತ್ ಕೊರಿಯರು ಐಟೆ ಆ ಸಮಯಡು ಸಂಪಾದಕರಾದು ಆ ಪತ್ರಿಕೆದ ನೆತ್ತ ತುಳುರಂಗದ ಸಂಪಾದಕರಾದು BP ಸೇನಿಂದ ಬಂದಿತ್ತೇರು ಆರು ಮಸ್ತ್ ಜನಕ್ಲೆಗ್ ಪ್ರೋತ್ಸಾಹನ ಕೊರಿಯರ ಶುರು ಮಾಡ್ತೇರು. ಈ ಕತೆ ಕವಿತೆಗಳನ್ನು ಪೂರ ಓದು ನಂಚಿನ ಪೊರ್ತಡು ಎನ್ನ ಮನಸ್ಸಡು ಕೆಲವೊಂದು ಅಭಿಪ್ರಾಯಗಳು ಮೂಡೊಂದು ಬತ್ತನು. ಓ ಮಾತೆರ್ಲ ಕತೆ ಕವಿತೆಲು ಬರೆ ಪೇರಿಗೆ ಅಂಚಾಂಡ ಎಂಕ್ ದಾಯ ಬರೆಯರ ಬಳ್ಳಿಂದು ಪಂಡದು ಎನ್ನ ಉಡಲ್ಡೊಂಜಿ ಆಸೆ ಪುಟ್ಟುಂಡು. ಆ ಸಂದರ್ಭಡು ಎಂಕ್ ದಾದಾತಿನ ಪಂಡ ಈ ನಾಟಕ ಅಭಿನಯ ಮಲ್ಪುಣಂಚಿನ ಪೊರ್ತುಡು ಎಂಕ್ ಈ ಕತೆ ಬರೆಯರ ಸ್ಫೂರ್ತಿ ಎಂಚಿನ ಪಂಡ ಈ ನಾಟಕ ಅಭಿನಯ ಮಲ್ಪುಣ ಪೊರ್ತುಡು ಯಾನ್ ನಾಟಕಗಳಲ್ಲಿ ಪದ್ಯನ ಬರೆ ಹೊಂದಿತ್ತೆ. ಒಂಜಿ ಒವ್ವನ್ಲ ನಮ್ಮ ಸಿನಿಮಾದ ದಾಟಿದ ಪದ್ಯನ ಬರೆದು ಐನು ಪದ ಮನ್ಪುಣಕ್ಲೇನ ಕೈಕ್ ಕೈಜಿನ ಸಂಗೀತ ದಾಖಲನ ಕೈಕ್ ಕೊರ್ದು ಅವೇ ರೀತಿಯ ಸಂಗೀತನ ಪಾಡ್ಪಾದು ಅವು ಡಬ್ಬಿಂಗ್ ಪದ್ಯ ಅಂತ ಪನ್ಪೇರತ್ತೆ ಅಂಚಿನ ಪದ್ಯಗಳೇನು ಬರೆಯೋದು ನಡೆದವರ ಹೆಂಗೆ ಕತೆ ಕವಿತೆ ಬರೆಯರೆ ಒಂಜಿ ಚೂರು ಉಮೇದು ತಿಕ್ಕಂಡು. ಈ ಉಮೇದು ದೊಟ್ಟಿಗೂ ಯಾನು ಇಂಚಿನ ಕಾರವಾಳ ಪತ್ರಿಕೆಗೆ ಒಂಜಿ ಕತೆನ ಬರೆದು ಕಡಪುಡಿಯ ಸುರುತ ಸಮಯಡು ಆ ಕತೆ ಯಾನು ಈ ಶುಕ್ರವಾರ ಕಡಪುಡ್ನಾಂಡ ಮಗರ್ನ ಮಂಗಳವಾರ ದಾನಿ ಅಂಗಾರದ ದಿನಟ್ಟು ಈ ಕತೆ ಪ್ರಕಟ ಆಂಡು ಹಿಂಗೆ ಮಸ್ತ್ ಖುಷಿ ಆಂಡು ಐತಡಿಟ್ಟು ಎಂಗೆ ಮಸ್ತ್ ಜನ ಕಾಕಾಜಿ ಪೂರ ಬರೆದು ಕಡಪುಡಿಯರು ಈರ್ನ ಕತೆ ಬಾರಿ ಎಡ್ಡಾಪುನು ಈರು ನನ್ನೆಲ್ಲ ಬರೆ ಓಡು ಪಂಡದು ಅಂಚನೆ ಒಂಜಿ ರಡ್ಡು ಮೂಜಿ ಕತೆನ ಬರೆಯೆ ಐತೊಟ್ಟಿಗೂ ಒಂಜೊಂಜಿ ಕವಿತೆಗಳೆಲ್ಲ ಬರೆಯರ ಶುರು ಮಲ್ತೆ. ಈ ಕತೆ ಕವಿತೆದೊಟ್ಟಿಗೂ ಯಾನು ಬಾಕಿದ ವಿಷಯಗಳ ಪಂಡ ಎಂಚ ಪಂಡ ನಮ್ಮ ದೈವಾರಾಧನೆ ಅತ್ತಂದಾಂಡ ಲೇಖನಗಳೇನು ಬೇತೆ ಬೇತೆ ನಮ್ಮ ಈ ತುಳುನಾಡು ಎಂಚಿನ ಬದಲಾವಣೆಗಳು ಆವಡೊಂದು ಪಂಪುಣಂಚಿನ ಲೇಖನಗಳೇನು ಪೂರ ಬರೆಯೊಂದು ಯಾನು ಸಾಧಾರಣ ಮಾತೆರೆಗಳ ಒಂಜಿ ಚಿರಪರಿಚಿತವಾಯಿನಂಚಿನ ಒಂಜಿ ಲೇಖಕಿ ಕವಿಯಾದು ಮಾತೆರ್ನೆದುರುಡ್ಲ ಒಂಜಿ ತೋಜಿದು ಬತ್ತೆ ಅಂಚ ಪಣಿಯರ ಎಂಕ್ ಬಾರಿ ಪೆರ್ಮೆ ಆವೊಂದುಂಡು. ಐತ ಒಟ್ಟಿಗೂ ಕೆಲವೊಂಜಿ ಬದಲಾವಣೆಗಳು ಎನ್ನ ಜೀವನದ ಆ ಒಂದು ಬತ್ತುಂಡು. ನಾಟಿ ವೈದ್ಯೆ ಅವೇ ರೀತಿ ಎನ್ನ ಪೊಪ್ಪ ಒಂಜಿ ಸೂಕು ಮರ್ದು ಕೊರೊಂದಿತ್ತೀರು ಸೂತಾಗಣಿಕ್ ಮರ್ದು ಕೊರ್ಪುಂಡು ಪಂಡ ಅವು ಸಾಧಾರಣ ಒಂಜಿ ಎಲ್ಯ ವಿಷಯತ್ತು ಆ ಸೂತಾಗಣಕ್ಲೆನ ಅಗ್ನಿನಿ ಶಮನ ಮನ್ತದೆ ಪಂಡ ಅಗ್ನಿನಿ ಶಮನ ಮಲ್ಪೋಡು ನಾಡ ಮಂತ್ರದ ಮೂಲಕ ಶಮನ ಮನ್ಪೋಡು ಆ ಮಂತ್ರನು ಶಮನ ಮಂತದು ಆರು ಇಲ್ಲಡೆ ಮಲ್ತನಂಚಿನ ಒಂಜಿ ಊರ್ದ ಮರ್ದುನು ಪಂಡ ಪಜ್ಜಿ ಮರ್ದುಗಳೇನು ಗುದ್ದುದು ಕಾಡಿಡು ಪೋದು ಸಪ್ಪುಗಳೇನು ಸಂಪೊಲ್ತದು ಐಟ್ ಮಲ್ತನಂಚಿನ ಆ ಮರ್ದುನು ಆರು ಕೊರೊಂದಿತ್ತೇರು. ಆ ಮರ್ದದ ಆತ ಪ್ರಚಾರ ಇಜ್ಜಾಂಡಪಗ ಆಂಡಲ ಆರೆಗೆ ಬಾರಿ ಪುದರಿತ್ತನು ಪೊಪ್ಪಗಲ ಶಂಕರಾಳು ಪಂಡದು ಆರೆಗೆ ಸೂಕು ಮರ್ದು ಕೊರ್ಪಿನಾರು ಪನ್ಪುಣ ಒಂಜಿ ಬಾರಿ ಪ್ರಚಾರ ಇತ್ತುಂಡು. 2003 ಇಸವಿಡು ಆರು ಅಸೌಖ್ಯಡು ತೀರ್ಪೋಯರು ಪಂಡ ಆರೆಗೆ ಪ್ರಾಯಳ ಆದಿತ್ತುಂಡು 75 ವರ್ಷ ಆದಿತ್ತುಂಡು. ಆ ಸಂದರ್ಭದ ಆರು ತೀರ್ನ ಪೊರ್ತುಡು ಎಂಕ್ಲೆ ನಿಲ್ಲಾಡು ಒಂಜಿ ಎಲ್ಲಿ ಒಂಜಿ ಗೊಂದಲ ಸೃಷ್ಟಿಯಾಣ ಪಂಡ ಎಂಚಿನ ಪಂಡ ಪೊಪ್ಪ ಈ ಮರ್ದನು ಏರೆಗ್ಲ ಕೊರ್ತಿಜರತ್ತ ಅವು ಒಂಜಿ ಬೇಜಾರದ ಸಂಗತಿ ಇಂದು ಪಂಡದು ಇಲ್ಲಾಡು ಪಾತೆರೊಂದು ಉಪ್ಪುನಾಗ ಎನ್ನ ಮಲ್ಲಕ್ಕ ಪಂಡೇರು ಐನು ಎಂಕ್ ಪೊಪ್ಪ ಕೊರ್ತೀರ ಆ ಮರ್ದನು ಯಾನು ಎನ್ನ ಅಕ್ಕನ ಇಲ್ಲಾಡು ಮೈಸೂರುಡು ಆರು ಮೈಸೂರುಗೊರ ಬತ್ತುಪ್ಪುನಾಗ ಎನ್ನ ಕಾಲಾಡ್ದ ಪೊಕ್ಕ ಈ ಮರ್ದನು ಈ ಬಾಕಿದ ಜನಕ್ಲೆಗೆ ಕೊರೊಂದು ಬಲ್ಲ ಮಗ ಅಂತ ಪಂಡದು ಎಂಕ ಆಶೀರ್ವಾದ ಮಲ್ತದೇರು ಪಂಡೇರು. ಆ ಮರ್ದನು ಆಶೀರ್ವಾದ ಮಂತನೆಡ್ದವರ ಆ ಮರ್ದು ಎಂಕ್ಲೆನ ಒಂಜಿ ಜುವಡಿತ್ತಿನಂಚಿನ ಒಂಜಿ ಕುಟುಂಬದ ಒಂಜಿ ಸದಸ್ಯರಿಗೆ ತಿಕ್ಕುದುಂಡು ಪಂಡದು ಪಣಿಯರ ಎಂಕ ಸಂತೋಷ ಒಂದುಂಡು. ಒಂಜಿ ವೇಳೆ ಆರ ಆನಿ ಕೊರಂದೆ ಪೋತಿರ್ನಾಂಡ ಆ ಮರ್ದು ಅವು ಆಡಿಗೆ ಉಂತುದು ಪೋತಿ ಅಪಗ ಆ ರೀತಿದ ಒಂಜಿ ಗೊಂದಲ ಬನ್ನಗ ಇಂಚ ಅಕ್ಕ ಪನ್ನೆಡ್ದವರ ಯಾನು ಮೈಸೂರು ಇತ್ತಿನಾಲ್ ಆ ಮರ್ದನು ಎಂಕ್ ಮೂಲು ಊರುಡು ಕೊರಿಯರೆ ಬಾರಿ ಬಂಗಾವು ಐಡ್ದವರ ಐನು ಏರೆಗಾಲ ಕೊರೋಡು ಪಂಡದು ತೀರ್ಮಾನ ಮಂತನ ಪೊರ್ತುಗು ಐನು ಎಂಕ್ ಅಕ್ಲು ಆ ಮರ್ದನು ಕೊರಿಯರು. ಆ ಮರ್ದು ಪಂಡ ಐಕ್ ಆಶೀರ್ವಾದದ ಮೂಲಕ ಬರೋಡು ಆ ಆಶೀರ್ವಾದದ ಮೂಲಕ ಬತ್ತದು ಆರು ಐನೆ ಪೊಪ್ಪ ಆರೆಗೆ ಬರೆದು ಕೊರ್ದಿತ್ತೇರು ಆಶೀರ್ವಾದದೊಟ್ಟಿಗೂ ಐನೆ ಆ ಒಂಜಿ ಬರೆತಿನಂಚಿನ ಅಂದೇನು ಮರ್ದದ ಮೂಲ ಏನು ಆ ಸಸ್ಯಗಳೇನು ಅವೇ ರೀತಿ ಐಟಿ ಬರ್ಪುಣಂಚಿನ ಮಂತ್ರನು ಪೂರ ಎಂಕ್ ಅಕ್ಕ ಪಂಡದು ಕೊರ್ದು ಅಕ್ಲೆನ ಒಂಜಿ ಆಶೀರ್ವಾದದ ಮೂಲಕ ಜ್ಯೋತಿಷರನ ನಿರ್ದೇಶದ ಮೂಲಕ ಐನೆಯನ್ನು ಪಡೆಯೊಂದು ಏನೊಂಜಿ ನಾಟಿ ವೈದ್ಯ ಆದಲ್ಲ ಒಂಜಿ ಬದಲಾವಣೆ ಆಯೆ ಆಯ್ದ ಪಕ್ಕ ಸಾಹಿತ್ಯ ಒಂಚೂರು ಇತ್ತೆ ಪಿರವು ಪೋವೊಂದುಂಡು ಪಂಡ ನಮ್ಮ ಪೋಪುಣಂಚಿನ ಸಾದಿ ಇತ್ತೆ ಒಂಜಿ ಚೂರು ಬೇತೆನೆ ರೀತಿಲುಂಡು. ತುಳು ಉಕ್ಕು ಬೋಡಾದು ಹೋರಾಟ ಮಲ್ಪುನು ಅವೇ ರೀತಿ ಲಿಪಿಕ್ಕು ಬೋಡಾದು ತುಳು ಲಿಪಿಕ್ಕು ಬೋಡಾದು ಒಂಚೂರು ಜನಕ್ಲೇನು ಪೂರ ಒಟ್ಟು ಮಲ್ಪುನು ತುಳು ಲಿಪಿ ಕಲ್ಪವನು ಇಂಚಿನ ಪೂರ ವಿಷಯದೊಟ್ಟಿಗೂ ಎನ್ನ ಬಾಲ್ಯ ಜೀವನಡ್ತು ಯೌವನ ಅವಸ್ಥೆದ ಈಡೆ ಮುಟ್ಟ ಪಂಡ ಗೃಹಸ್ಥೆ ಅದು ಐತೆ ರೆಟ್ಟೆಂಕ್ ಯಾನು ಸಂಸಾರ ಜೀವನಗಳ ಪಜ್ಜದೀತೆ
ಎಂಕೆ ಎನ್ನ ಬಡಜಿ ಸವಿತಾ ಅವೇ ರೀತಿ ಎನ್ನ ಒಂಜಿ ಮಗಲುಳ್ಳಲು ವೃದ್ಧಿ ಪಂಡದು 1ನೇ ಕ್ಲಾಸ್ಡ್ ಶೇನಿ ಶಾಲೆಡ್ ವಿದ್ಯಾಭ್ಯಾಸನ ಮಂತೊಂದುಳ್ಳಲು ಈ ಪೊರ್ತುಡು ಯಾನು ಒಂಜಿ ಬೇತೆನೆ ಇಲ್ಲು ಕಟ್ಟದು ಇನಿ ಮೂಲು ಒಂಜಿ ವಾಸ ಮಂತೊಂದುಲ್ಲೆ ಆ ಪೊರ್ತುಡು ಬೇತೆ ಬೇತೆ ರೀತಿದ ಕೆಲಸಗಳೇನು ಯಾನು ಮಲ್ತೊಂದು ಪೋಂದುಲ್ಲೆ ಅತ್ತಂದೆ ಇತ್ತೆ ದೈವಾರಾಧನೆದ ನೆಟ್ಟು ಯಾನು ಒಂಚೂರು ಜನಕ್ಲೆಗ್ ತೆರಿಪಾವುನು ಜನಕುಲಡ ನಿಷ್ಠೂರ ಆಂಡಲಾವು ನಮ್ಮ ಅಜೆ ತತ್ತದ ಪೋಪುನಂಚಿನ ದೈವಾರಾಧನೆದ ಬಗ್ಗೆ ಜನಕ್ಲೆಗ್ ಒಂಚೂರು ತೆರಿಪಾವುಡು ಪಂಡದು ಯಾನಿತ್ತೆ ಮಸ್ತ್ ದುಂಬು ಪೋಂದುಲ್ಲೆ ಭಾರಿ ಖುಷಿ ಆಂಡ್ ಇರ್ನ ಬಾಲ್ಯ ಜೀವನ ಹಿಡಿದು ಇಡೀ ಮಟ್ಟದ ಮಾತಾ ವಿಷಯಗಳೆಲ್ಲ ಇದು ಭಾರಿ ಪೊರ್ಲುಡೆ ಬುಡ್ಪಾದ ಪಂಡರ್ ಮಸ್ತ್ ಖುಷಿ ಆಂಡ್ ಏತೋ ಕಲಾ ಕ್ಷೇತ್ರಗಳಿಡು ಅಂಚನೆ ತುಳು ರಂಗೋಡು ಅಂಚನೆ ಕವಿತೆ ಕಾದಂಬರಿ ಬರೆಪುನೇಟ್ ಪೂರ ಭಾರಿ ಪುದರಿತ್ತು ನೀರು ಅಂಚನೆ ಈಗ ಕೆಲವು ಕಾದಂಬರಿಗಳೆಲ್ಲ ಓದಿದ ಧರ್ಮ ಚಾವಡಿ ಬಂದ್ಬಿಟ್ಟು ಕಾದಂಬರಿ ತುಂಬ ಬರೆದಿದ್ದಾರೆ ನಾನು ಪೂರ್ಣ ಓದಿದೆ ಭಾರಿ ಖುಷಿ ಆಯ್ತು ನೆಡ್ಡೆ ಒಂಜಿ ಧರ್ಮಕ್ಕೂ ದೈವಕ್ಕೂ ಸಂಬಂಧಪಟ್ಟ ಅಂಚಿನ ಒಂಜಿ ಕಾದಂಬರಿ ಅಂಚನೆ ಕೆಲವು ಇದನ್ನ ಕಾರವಲ್ ಬೊಕ್ಕ ಬಯ್ಯಮಲ್ಲಿಗೆ ಅಂಚಿನ ಪತ್ರಿಕೆಗಳು ಪೂರ ಇದನ್ನ ಒಂದು ಬರೋಂದಿತ್ತು ಕತೆಗಳು ಬರೋಂದಿತ್ತು ಇಂಕ್ಲೆ ಎಲ್ಲಿಯಪ್ಪನಾಗ ಇನ್ನು ಓದೊಂದಿತ್ತ ಭಾರಿ ಖುಷಿ ಆಗೊಂದಿತ್ತು ಇಂಕ್ಲೆ ಇತ್ತೆ ಇಂಚಿ ಹೋಗು ಇನ್ನು ಪೂರ ಕಮ್ಮಿ ಮಾಡ್ತದೆ ಇತ್ತೆ ದೈವಾರಾಧನದ ಮಿತ್ತು ಚೂರು ಗಮನ ಕೊರೊಂದುಲ್ಲಾರ ಅಂತ ಪಂಡಾರ ಅಪ್ಪಾಗ ಯಾನಿತ್ತೆ ಒಂಜಿ ಕೇನುನ ಪ್ರಶ್ನೆ ಉಂಡ ಈ ದೈವಾರಾಧನೆ ದುಮ್ಮು ನಡತೊಂದಿತ್ತಲಕ ಇತ್ತೆ ನಡತೊಂದಿಜ್ಜಿ ಎನ್ನ ಲೆಕ್ಕ ಅಂಚ ತೋಜುಂಡು ಅಪ್ಪಾಗ ಈ ಅಜೆ ತತ್ವ ಪೋಪಿನ ದೈವ ನಡೆ ಅಂತ ಇರೇ ಒಂಜಿ ಪಾತ್ರೆ ಪಂಡಾರ ಇತ್ತೆದ ಈ ಕಲ್ಜಿಗೋಡು ಬದಲಾವಣೆಗಳು ತೋಜೊಂದುಂಡು ಅಪ್ಪಾಗ ಇತ್ತೆದ ಈ ದೈವಾರಾಧನೆಡು ಇತ್ತೆ ನಡತೊಂದು ಪೋಪುನಂಚಿನ ಆ ದೈವಾರಾಧನೆಗೆ ಎಂಚ ಪೋವಡು ಪಂಡದು ರಡ್ಡು ಪಾತ್ರೆ ನೀರು ಪನ್ವರ ಅವೇ ದೈವಾರಾಧನೆಡು ಅಜೆ ತತ್ತದು ಪೋಂದುಲ್ಲೇರು ಪಂಡ ಏರು ಪೋಂದುಲ್ಲೇರು ದೈವನು ಕಟ್ಟುನೇ ಇರ್ತು ಬತ್ತನ ದೈವನ ನಡಪಡಾದು ಕೊರ್ಪುನಂಚಿನಕ್ಲು ಅವೇ ರೀತಿ ಐಕಿ ಆ ದೈವಾರಾಧನೆಗೆ ಮಾಹಿತಿನಿ ಕೊರ್ಪುನಕ್ಲು ಒಂಜಿ ಕಡೆಟ್ ಎಂಚಿನ ಪಂಡ ಇತ್ತೆ ನಮ್ಮ ಒಂಜಿ ತರವಾಡು ನಮ್ಮ ದುಂಬು ಅಭಿವೃದ್ಧಿ ಮನ್ಪೇರೆಗೋಸ್ಕರ ಇಜ್ಜಿನಾಂಡ ಜೀರ್ಣೋದ್ಧಾರ ಮನ್ಪೇರೆಗೋಸ್ಕರ ನಮ್ಮ ಅಲ್ಪ ಅಷ್ಟಮಂಗಲ ಪ್ರಶ್ನೆ ಇಜ್ಜಿನಾಂಡ ಒಂಜಿ ತಾಂಬೂಲ ಪ್ರಶ್ನೆ ಇಂಚಿನ ಪ್ರಶ್ನೆಯನ್ನು ದೀಪುನಂಚಿನ ಪೊರ್ತುಡು ಅಲ್ಪ ತಿಕ್ಕುನಂಚಿನ ನಿರ್ದೇಶನಲ್ಲ ಸರಿ ಇಪ್ಪುಜಿ ನಮ್ಮ ಹಿರಿಯಾಕ್ಲು ಪಂಡದ ಕೊರನಂಚಿನ ಕೆಲವು ವಿಷಯಗಳ ಸರಿ ಇಪ್ಪುಜಿ ಪಂಡ ಮಾತಾ ಕಡೆಟ್ಲ ಪನ್ಪುಣೆತ್ ಇತ್ತೆ ಯಾನು ಸರಿ ಇಜ್ಜಿಂದ ಪಂಡಗ ದಯಮಲ್ತದ ಐನು ಏರ್ಲ ತಪ್ಪೇನಿಯರೆ ಬಲ್ಲಿ ದಯ ಪಂಡ ಬೇ ಸರಿ ಇಜ್ಜಿಂದ ಎಂಚ ಪಂಡೆ ಓಳು ತಪ್ಪು ಆತನು ಪಂಡದು ತೋಜಾದ ಕೊರ್ಲೆಂದು ಪಂಡದು ಒಂಜಿ ವೇಳೆ ನನ್ನ ಎಲ್ಲಂಜಿ ನಮ್ಮ ಈ ತುಯಿನಂಚಿನ ವೀಕ್ಷಕರನಕ್ಕೆ ಬೋಯ್ತನಂಚಿನ ಕಮೆಂಟ್ ಮನ್ಪೇರ್ಲ ಅವು ಜನ ನೆರ್ದು ಕಮೆಂಟ್ ಮನ್ಪೇರ್ಲ ಯಾವು ಅಂಡ ನಮ್ಮ ಐನು ಓವೆನ್ಲ ಈ ಪೊರ್ತುಡು ಗುಮ್ಮನಗದೆ ತೋಣುಜ ದಯ ಪಂಡ ಎಡ್ಡೆ ವಿಷಯ ನಿಕ್ಲು ಪಂಡರ್ನ ಮಾತ್ರ ಎಂಕ್ಲು ಐನು ಸ್ವೀಕಾರ ಮಾಡ್ತೋಣ ಬೊಕ್ಕ ಹಾಲು ವಿಷಯಕ್ಕೆ ಪಂಡದು ನೆರ್ದು ಪಂಡರ್ನಾಡ ಎಂಕ್ಲೈಕ್ ಪ್ರತಿ ಉತ್ತರ ಕೊರಿಯರ್ಲ ಪೋಪುಜೆ ಏರೆಡಲ್ಲ ಇದೆ ಓಲಾಂಡಲ್ಲ ಒಂಜಿ ದೈವಾರಾಧನೆದ ಆಪಣಂಚಿನ ಪೊರ್ತುಡು ಎಂಕ್ ಒಂಜಿ ವಿಷಯ ತಪ್ಪು ನಡೆದು ಗೊತ್ತಿತ್ತಿನಂದಾಂಡ ಐನು ಯಾನೀರೆಗೆ ಪನ್ನೋಡು ಈರು ಒಂಜಿ ತಪ್ಪು ಮಲ್ಪೋರ್ದಾಂಡ ಆ ತಪ್ಪು ಮಲ್ಪುನೇನು ಯಾನೀರೆಗೆ ಪಂಡಿಜಿಂದಾಂಡ ಐತ ದೋಷ ಬರ್ಪುನೆ ಗೊತ್ತಿತ್ತನಾಗಿ ಎಂಕಿಂದತ್ತು ಈರೆಗೆ ಒಂಜಿ ವೇಳೆ ಈತ ಮಲ್ಪುನಂಚಿನ ವಿಷಯ ಒಂಜಿ ವೇಳೆ ಯಾನು ಪಾತಿರುನ ವಿಷಯ ಆವಡು ಅಲ್ಪ ದೈವದ ಅಲ್ಪ ಮಲ್ಪುನಂಚಿನ ವಿಷಯ ಆವಡು ಓಲ್ನ ಒಂಜಿ ವಿಷಯ ಯಾನು ತಪ್ಪು ಮಲ್ಪು ಎಂದು ಪನ್ಪುನವು ಈರೆಗೆ ಗೊತ್ತಿತ್ತಿನದಾಂಡ ಆ ಗೊತ್ತಿತ್ತಿನ ವಿಷಯನೇ ಆ ಗೊತ್ತುಂಜದನಾಗಿ ಹೊರ ಪನ್ನೋಡು ಅಪ್ಪಗಾಯ ಪನ್ಪೆ ಆಂಡನ್ನ ತಪ್ಪಾಂಡು ಏನು ಮಲ್ತನ ಗೊತ್ತು ಜಾಂಡು ದೈವ ಎಂಕ ಮಾಪು ಮಲ್ಪಾಡು ಪಂಡದ ಕ್ಷಮೆ ಕೇಂಡೆಂದಾಂಡ ಆ ಮಲ್ತನ ತಪ್ಪುಗು ಪ್ರಾಯಶ್ಚಿತ ಅವಲಾಂಡು ಬೊಕ್ಕ ಬೇತಾಯ ಪ್ರಾಯಶ್ಚಿತ ಮಲ್ಪೇರೆ ಪೋಡು ದಿಜ್ಜಿ ಆಯೆ ದಾದ ಮಲ್ಪೆ ಪಂಡ ಈ ಏರ್ ಪನಿಯರೆ ಎಂಕ್ ಗೊತ್ತಿತ್ತಲಾಗ ಯಾನ್ ಮಲ್ಪೆ ಐಟ್ ನೀ ಎಂಕ್ ಪಂಡದ ಕೊರಡೈನ ಅಗತ್ಯಜ್ಜಿ ಪಂಡದು ಅಹಂಭಾವಡು ಪೋಯಿಂದಾಂಡ ಈರು ಪಂಡ ನಾವು ಈರೆಗೆ ಸರಿಯಾಣ ಎಂಚಿನ ಪಂಡ ಈರೆ ಗೊತ್ತಿತ್ತನ ಈರ್ನ ದೋಷ ಅಲ್ಪ ಪರಿಹಾರ ಅಂಡು ಈರು ಗೊತ್ತಿತ್ತಿನಾರು ಪಂಡರ್ ಆಯ ಮಲ್ತಿಜೆ ಪನ್ಪುಣ ವಿಷಯ ಅಲ್ಪ ಸರಿಯಾಂಡು ಅವೇ ರೀತಿ ನಮ್ಮ ಇತ್ತೆ ಕೆಲವು ಕಡೆ ಇಟ್ಟು ಪೋಯಿನ ಅಲ್ಪ ಪಣೊಂದುಪ್ಪ ಪ್ರಧಾನವಾದ ನಮ್ಮ ತೂಪುನೆ ಪಂಡ ಇತ್ತೆಂಜಿ ಕೊರಗಜ್ಜನ ಆರಾಧನೆ ಇಡು ನಮಕ್ ಒಲ್ಪ ಪೋಂಡು ನಲ್ಲ ತುಯರ ತಿಕ್ಕುನಂಚಿನ ಒಂಜಿ ದೈವದ ನೇಮಾತ ದೈವದ ಕೋಲ ಅಂದು ಪಂಡ ಕೊರಗಜ್ಜನ ಕೋಲ ಈ ಕೊರಗಜ್ಜನ ಕೋಲ ಮಸ್ತ್ ಕಡೆಟ್ಟು ಆಪುಂಡು ಮಸ್ತ್ ಕಡೆಟ್ಟು ಪಂಡ ಒಂಜಿ ಇಲ್ಲೊಕ್ಕೆಲ ಅಣಗಲ ಆಪುಂಡು ಬೊಕ್ಕ ಒಂಜಿ ಮದಿಮೆದ ಇಲ್ಲ ಆಪುಂಡು ಅವು ಓಲು ಆಪುಂಡು ಪನಿಯರ ಆಪುಜಿ ಆಂಡ ಈ ಕೊರಗಜ್ಜನ ಕೋಲಗ್ ದುಂಬುದಕ್ಲು ಒಂಜಿ ಮಿತಿ ದೀದಿತ್ತೀರಿ ಎಂಚ ಪಂಡ ಒಂಜಿ ಕೊರಗಜ್ಜನ ಕೋಲ ಆವುಡುಂದಾಂಡ ಒವ್ವೇ ಒಂಜಿ ದೈವದ ಕೊರಗಜ್ಜನ ಮಾತ್ರತ್ತು ಒಂಜಿ ಕೋಲ ನೇಮ ಆವುಡುಂದಾಂಡ ಅವು ಒಂಜಿ ಐಕ್ಯ ಒಂಜಿ ಮೂಲ ಸ್ಥಾನ ಮಲ್ಪೋಡು ಪಂಡದು ಇದು ನಮ್ಮ ಒಂಜಿ ತರವಾಡು ಉಂಡು ತುಳಿ ಈ ತರವಾಡು ದೈವಗಳು ನೆಲೆಯಾದಿತ್ತಿನವರ ಮಾತ್ರ ಆತ ನಮ್ಮ ಅಲ್ಪ ನೇಮ ಕೋಲನ್ ಮನ್ಪುಣೆ ನಮ್ಮ ಅದು ಪೊಸತ್ತಾದ ಒವ್ವಾಲೊಂಜಿ ತರವಾಡು ನಮ್ಗೆ ಸೃಷ್ಟಿ ಮನ್ಪೇರ್ಲಾಪುಜಿ ಒಂಜಿ ದೈವಸ್ಥಾನ ಸೃಷ್ಟಿ ಮನ್ಪೇರ್ಲಾಪುಜಿ ಒಂಜಿ ದೇವೇರೇನು ಒಂಜಿ ಪ್ರತಿಷ್ಠೆ ಮನ್ಪೇರ್ಲಾಪುಜಿ ದೈವಗಳಾವುಡು ದೇವೇರಾವುಡು
ಯಾನಿತ್ತೆ ಕಟೀಲ್ ಮೇಲಾಡು ನಿಕ್ಲು ತೂದುಪ್ಪರು ದೇವಿ ಪನ್ಪೇರು ಯಾನ್ ಇಂಚಿನ ಜಾಗಡ್ ನೆಲೆ ಬಪ್ಪನಾಡು ನೆಲೆ ಆಪೆ ಮಲ್ಲಾಡು ನೆಲೆ ಆಪೆ ಅವಳೆಂಕ್ ಒಂದು ಮಲ್ಪಡೆ ದೇವಸ್ಥಾನ ಕಟ್ಟಲಿ ಬೊಕ್ಕ ಕೊರಗಜ್ಜೆ ಬಂತಿನಿ ಓಳು ಯಾನ್ ಕುತ್ತಾರ ಪದವುಡು ಅತ್ತನಾಂಡ ಕದಿರೇಡು ಮಂಜುನಾಥ ಸ್ವಾಮಿನ ಬಲತ್ತ ಬಾಗಡು ನೆಲೆ ಆಪೆ ಅಂಚಪುರ ಪಂಡದತ್ತಾರು ಮಾಪಲ ಪುಲಿ ಕೊಯ್ಯರೆ ಪೋಯಿನವಳು ಮಾಯ ಮಲ್ತನ ದೈವ ಅಪಗ ಓಳುದು ನೆಲೆ ಆತೀರು ಅಂಚಿನ ಮೂಲ ಸ್ಥಾನಗಳ ನೆಲೆಯಿನಲ್ಪ ನಮ್ಮ ಒಂಜಿ ವೇಳೆ ನಮ್ಮ ಪರಕ್ಕೆ ಪಂಡಂದಾಂಡಲ್ಲ ಈ ಪರಕ್ಕೇನು ಓಳು ಕೊರೋಡು ಒಂದು ಪಂಡದು ದುಂಬುದಾಕ್ಲು ಪಣೊಂದಿತ್ತೇರು ಅಲ್ಪ ಅಲ್ಪ ಕೊರಿಯರೆ ಬಳ್ಳಿ ಪಂಡದು ಅಲ್ಪ ಅಲ್ಪ ಒಯ್ನು ಕೊರೋಡು ಪಂಡ ಒಂಜಿ ಕಲಶ ಕೊರೋಳಿ ಕಲಾಯಂದು ಪಂಡ್ಪೇರದೆ ನಮ್ಮ ಮೂಲು ಅಮೃತ ಕಲಿದಿದ್ದು ಐಕೆ ಕೇಪಲದ ಪೂ ಪಾಡ್ದು ಗುಳಿಗಾಗಲ ನೆಕ್ಕಲ ಕಲಾಯ ಕೊರ್ಪುನಂಚಿನ ಕ್ರಮ ನಮ್ಮ ದುಂಬುಡ್ದೇ ಇತ್ತಿನ ಆ ಕಲಾಯ ಕೊರ್ಪುನ ಕ್ರಮಲ ಇತ್ತದಾನೆ ಎತ್ತಿನ ಪಂಡದಾಂಡ ಅಲ್ಪ ವಿದೇಶಿ ಮಧ್ಯ ಕಲಿದೀಪು ಜರಿಯರ್ಲ ದುಂಬುದಾಕ್ಲು ಇದಾನೆ ಅಂತಂದಿತ್ತೇರು ಪಂಡ ತಾಜಾವಾಯಿನ ಕಲಿ ಒಯ್ದು ತಾರೆಡ್ದು ದೆತ್ತನಂಚಿನ ಕಲೀನ ಕೊಣತ್ತದ ಅಲ್ಪ ದೀದು ನಮಕ್ ಇಂದು ಕೊರೊಂದಿತ್ತೇರು ಬೇರೆ ದೈವಗ್ ಅಮೃತ ಕಲಶ ಕೊರೊಂದಿತ್ತೇರು ಐನು ಅಮೃತ ಅಂದು ಪನ್ಪುಣ ನಿಜವಾಯಿನ ಇತ್ತ ಅಮೃತ ಅಂದು ಪನ್ಪುಣ ವೈನು ಕೆಂಪುದ ಕುಪ್ಪಿಡು ಕೊಣತ್ತನಿಲ್ಲ ಅಮೃತ ಅಂದೇ ಪನ್ಪೇರು ಅವು ನಿಜವಾದ ಸರಿಯತ್ತು ದಯಪಂಡ ಕಲಿ ದೆಪ್ಪುಣಿಯೇರು ಕಲಿ ಮೂರ್ತೆ ದಕ್ಕಲು ದೆಪ್ಪುಣು ಕಲಿನ ಆತ ಶುದ್ಧಾಚಾರಡು ದೆಪ್ಪೇರು ಅಕಲ ಆಪರ್ತುಡು ನಮಕ್ ಇಲ್ಲಾಡು ಬೋಡುಂದಾಂಡ ನಮ್ಮ ಒಂಜಿ ಬಿತ್ತಿರಡು ಕಲಿ ಮೂರುಂದಾಂಡ ಆ ಕಲೀನು ಅಲ್ಪ ಇತ್ತನಂಚಿನ ಒವ್ವಾಲೊಂಜಿ ದೈವ ಶಕ್ತಿ ಇತ್ತಿನದಾಂಡ ಅಲ್ಪ ಕೆಲವು ಸರ್ತಿ ಅಲ್ಪ ದೀದು ಪೋಪೇರು ಹತ್ತನಾಂಡ ಕೊರತಿನ ಫಲ ಇತ್ತಿನ ಕೊರತಿನ ಫಲಾಗಿ ದೀದು ಎಂದು ಮಲ್ಪೇರು ಐದು ಬೊಕ್ಕನೆ ಅಕ್ಲು ಐನು ಮಾರಿಯರೆ ಕೊಣಪೇರು ಆ ಪೊರ್ತುಡು ಅಂಚಾಪ್ ಆಂಡ ಮೂಲು ದಾನೆಪ್ಪು ನಮ್ಮ ಕಂಪೆನಿಗ್ಲೇಡು ಫ್ಯಾಕ್ಟ್ರಿಗ್ಲೇಡು ಮಲ್ತನಂಚಿನ ಮಧ್ಯ ಐನು ಏರು ಮಲ್ತದು ಉಪ್ಪೇರೆಂದು ಗೊತ್ತುಪ್ಪುಜಿ ನಮಕ್ ಎಂಚ ಮಂತೇರೆಂದು ಗೊತ್ತುಪ್ಪುಜಿ ಐಕೆ ಎಂಚಿನ ಪಾಡ್ದೇರು ಒವ್ವು ಇಲ್ಲ ನಮಕ್ ಗೊತ್ತುಪ್ಪುಜಿ ಕೊರಗಜ್ಜನ ಕೋಲ ಇಲ್ಲೋ ಕೇಳ್ದವಳು ಉಂಡು ಪನ್ನಾಗ ಮಾತೇರ್ಲ ಸೊಂಟಡು ಚೂರು ಪಾರೊಂದಲ ಬರ್ಪೇರು ಐತರೆಟ್ಟು ಸೊಂಟಡು ಕುತ್ತೊಂದಲ ಬರ್ಪೇರು ಅಲ್ಪ ಒಂಜಿ ಮೈಲು ಉದ್ದದ ಸಾಲು ಉಂತದು ಕೊರಗಜ್ಜಗೆ ಅಮೃತ ಮೈಪುನು ಅಲ್ಪ ಒಂಜಿ ಆವರ ದೈವಗ ಆವರನ ಪರಕೆದ ಉಣ್ಣಗ ಬನ್ನಗ ಕೊರ್ಲೆಂದು ಪನ್ಪೇರು ಅವಾಗ ಮುಕ್ಳು ಮಾತೇರ್ಲ ಬೋದು ಮೈಪೇರು ಈ ಒಯ್ನು ಈ ಪ್ಯಾಕೆಟ್ ಇಡು ಬತ್ತಿನ ಇಲ್ಲ ಈ ಒಕ್ಕ ಕುಪ್ಪಿಡು ಬತ್ತಿನ ವಿದೇಶ ಮಧ್ಯಗಳೇನು ಪೂರ ಮೈಪೇರು ಆ ರೀತಿ ಮಂತದು ನಮ್ಮ ದೈವಾರಾಧನೆ ಹಾಳು ಮಲ್ಪೇರು ಅವಾಗ ಅವಳು ದಾಣೆ ಅವಡು ಪಂಡಂದಾಂಡ ದುಂಬುದ ಕ್ರಮಟ್ಟೆ ಮಲ್ಪೋಡು ಒಂಜ ಆ ನಡಪುಡ್ನ ಆಯಿಲ್ಲದಕ್ಲು ಒಂಜಿ ಶುದ್ಧಡು ದೆತ್ತನಂಚಿನ ಇತ್ತಲ ಕಡೆ ಏತೋ ಕಡಿಟ್ಟು ಉಳ್ಳೇರು ಮೂರ್ತೆ ಮೂರು ನಕ್ಲು ಕಲಿ ದೆಪ್ಪುನಕ್ಲು ಒಂಜಿ ಕಲಿನೇ ಕೊರಡು ಈರು ಪರಕ್ಕೆ ಪನ್ನಗಳ ಇರು ಆಲೋಚನೆ ಮನ್ಪುಲೆ ಕೊರಗಜ್ಜಗ ಯಾಣ ಅಮೃತನೇ ಕೊರ್ಪೆಂದು ದಾಯ ಪನೋಡು ಒಂಜಿ ಬೊಂಡ ಕೊರ್ನಂಡಲ ಅವು ಅಮೃತನೇ ಅಪ್ಪ ಒಂಜಿ ಬೊಂಡ ನೀರು ಕೊರಿಯಾರ್ನಂಡಲ ಅವು ಅಮೃತನೇ ಅಪ್ಪುಂಡು ಅಮೃತನೇ ಕೊರ್ಕ ಪೇರು ಕೊರ್ಲೆ ಇರು ಯಾನಿತ್ತೆ ಒಂಜಿ ವೇಳೆ ಇಲ್ಲಾಡು ಎಂಕ್ಲು ಇಲ್ಲಾಡು ಪೆತ್ತ ಕಂಜಿಗ್ಲೆಗ್ ಹುಷಾರಿಜ್ಜಂದಾಂಡ ಯಾನ್ ಎಣ್ಣುನೆ ಕೊರಗಜ್ಜ ಇರೆಗೆ ಒಂಜಿಕೊಂಡೆ ಪೇರು ಕೊರ್ಪೆ ಅಂತ ಪಂಡದು ಅವಾಗ ಆ ಪೇರಿನಿ ಯಾನ ಓವಲ್ ಒಂಜಿ ನೇಮ ಕೋಲಾಪುನ ಪೊತ್ತುಗ ಐನು ಪೋದು ಸಂದಾವೆ ಆ ಸಂದಾವಡ್ದಾಂಡಲ್ಲ ಲೆಕ್ಕಡು ದುಂಬುದಕ್ಲು ಅವೇ ರೀತಿ ಓಳು ಸಂದೋಡ ಆ ಜಾಗೆಗೆ ಸಂದಾವಡ ಆಡ ಇತ್ತದಾದತನ ಪಂಡ ಮುಟ್ಟು ಕೊಂಜಿ ಕೊರಗಜ್ಜನ ಗುಡಿ ಬೈದಂಡು ಈ ಗುಡಿ ಬತ್ತಿನವು ನಿಜವಾದ ಅಲ್ಪ ಅಲ್ಪ ಕೊರಗಜ್ಜ ಗುಡಿ ಕಟ್ಟಾಯಿರಿಜ್ಜಿ ಅವು ನಿಜವಾದಲ್ಲ ತಪ್ಪು ನನ್ನದು ಪನ್ಪೇರು ದುಂಬುದಕ್ಲು ಹಿರಿಯಕ್ಲು ಪಣೊಂದಿದ್ದೇರು ಕೊರಗಜ್ಜೆಗೆ ಅಲ್ಪ ಅಲ್ಪ ಕಾರಣಜ್ಜ ಅಂದ್ರೆ ಒಲ್ಲ ಗುಡಿ ಕಟ್ಟಾಯಿರ ಬಲ್ಲಿ ಒಂಜ ಕೊರಗಜ್ಜನ ಕಾರಣಿಕ ಅವಳು ದನೆಲ್ಲ ತೋಜಿದು ಉಪ್ಪೋಡು ಅತ್ತನಾಂಡ ನಂಜಿ ಒವ್ವಾಂಡಲ ತತ್ತು ಮೋಸಡು ಅಲ್ಪ ಇಂಚಿನಾಂಡಲ ಆದು ಅಲ್ಪ ಬರ್ಪುಣು ಬಂಡ ನೆಲಾಯಿನ ಜಾಗೆ ಆ ನೆಲಾಯಿನ ಜಾಗೆಡು ಅವು ಕಾರಣಿಕ ತೋಜಿದು ಬರ್ಪುಣು ನಮ್ಮ ಅದೇ ಗುಡಿ ಕಟ್ಟಾವಡುಂದಿಜ್ಜಿ ಐದು ಬೊಕ್ಕ ಅಲ್ಪ ದೋಷನ ದಾನೆಲ್ಲ ಲೋಪಗಳು ತೋಜಿನಾಗ ಅಲ್ಪ ಬಲಿ ಮೆದಿದು ಗೊತ್ತಾಪುಂಡು ಗುಡಿ ಕಟ್ಟಾವಡು ಪಂಡದು ಅಂಚಿನ ಗುಡಿನ ಅಲ್ಪ ಅಲ್ಪ ಕಟ್ಟಾವೊಂದುಳ್ಳೇರು ಅಪ್ಪ ದಾನೆ ಪುಂಡು ಮೂಲ ಸ್ಥಾನದ ಆ ಬೀಲೆ ಓಳು ಒರಿಪುಂಡು ನಮ್ಮ ಮೂಲ ಸ್ಥಾನಕ್ಕೆ ಇತ್ತಿನಂಚಿನ ಬೀಲೆ ಕುಡೊಂಜಿ ಜಾಗೆ ಕೊರ್ಪುಂಡದಂಡ ಇತ್ತೆ ನಮ್ಮ ಒಂಜಿ ಗ್ರಾಮಡ್ ಒಂಜಿ ದೇವಸ್ಥಾನ ಉಂಡುಂದಾಂಡ ನಮ್ಮ ಆ ಗ್ರಾಮದ ದೇವಸ್ಥಾನಕ್ಕೆ ಪೋದು ಕೈ ಮುಗಿಯೋಡತ್ತಂದೆ ಅವೇ ದೇವೇರಿನ ಪುದರಡು ಕುಡೊಂಜಿ ಜಾಗೆಡು ನಮ್ಮ ಒಂಜಿ ದೇವಸ್ಥಾನ ಕಟ್ಟಾಂಡ ಅಲ್ಪದ ಕಾರಣಿಕಗೆ ದಾನೆ ಪುಂಡು ಪೆಟ್ಟಾಪುಜ ಅಂಚ ಪಂಡದ ಇರು ಭಜನಾ ಮಂದಿರಗಳೇನು ಕಟ್ಟಾವಲಿ ಭಜನಾ ಮಂದಿರ ಕಟ್ಟಾವನ್ನೆಟ್ಟು ತಪ್ಪು ಒಂದು ಪನೀರಾಪುಜಿ ದಯಪಂಡ ಭಜನೆ ಅಲ್ಪ ದೀಪು ನೀರು ದೇವೇರನ ಫೋಟೋ ದೀಪ ಕೊರಗಜ್ಜನ ಗುಡಿ ಕಟ್ಟಾಬೇರು ಅಲ್ಪ ಬೊಲ್ಲಿದ ಇಜ್ಜಿನಾಂಡ ಚೆಂಬುದ ಮೂರ್ತಿನ ಪ್ರತಿಷ್ಠೆ ಮನ್ಪೇರು ಕೊರಗಜ್ಜನ ರೂಪುನು ಮನ್ಪೇರು ಕೊರಗಜ್ಜನ ರೂಪು ಅಂತದ್ದು ಕೊರಗಜ್ಜನ ಕೈಟ್ ತ್ರಿಶೂಲನು ಕೊರ್ಪೇರು ಕೊರಗಜ್ಜೆಗೆ ಮೂಜಿಮುನೆ ತಾಯ್ದ ಪತ್ತುನಂಚಿನ ಸಂದರ್ಭ ಓಳ್ಳ ಇಜ್ಜಿ ಕೊರಗಜ್ಜೆ ದಂಟೆ ಮುಟ್ಟಲೆ ಮಾತ್ರ ಪತ್ತೊಂದನೆ ಕೊರಗಜ್ಜನ ಮೂಜಿಮುನೆ ತಾಯ್ದನ ಪತ್ತದನೇ ಗುಳಿಗ್ಗ ದೈವ ಮಾತ್ರ ತೆರಿದುಂಡತ್ತ ನಮಕ್ ಒಂಜಿ ವೇಳೆ ನಮ್ಮ ಕೊರಗಜ್ಜನ ಕೋಲ ಕೊರ್ಪುಣಂಚಿನ ದುಂಬುದ ಪೊರ್ತು ಐಕೆ ದುಂಬಾದು ಜಾಗೆದ ಗುಳಿಗ್ಗ ಒಂಜಿ ಕೊರ್ಪುಣ ಕ್ರಮ ಉಂಟು ಅಪಘಾತ ತ್ರಿಶೂಲ ಪತ್ತದು ಆಂಡ ಇತ್ತದ ಕಾಲಡ್ ದಾನೆ ಅಂತೇರು ನಮ್ಮ ಸಾಧಾರಣ ತಲಪಾಡಿ ಅಂಚಿರ್ದು ಪೋಯರ ತೂನಗ
ಹೆಚ್ಚಿನ ಕಡೆಟ್ಟು ಇಂಚಿನ ದೈವಗಳೇನು ಅಲ್ಪ ಅಲ್ಪ ಮಾರ್ಗದ ಬರಿಟ್ಟು ಕೊರಗಜ್ಜನ ರೂಪುನು ಅಂತ ಅದಕ್ಕೆ ತ್ರಿಶೂಲ ಕೊರ್ಪುನು ಅವೇ ರೀತಿ ಐಕೆ ಬೊಕ್ಕ ಆಭರಣಗಳೇನು ಪೂರ ದೀಪನಂಚಿನ ಪಟ್ಟಿ ತಲೆಪಟ್ಟಿ ಆಪೆದ ಈಪೆದ ಅಂತ ಪಂಡದು ನಮ್ಮ ರಾಜನ ದೈವಗಳಿಗೆ ದೀಪನಂಚಿನ ಕೆಲವು ಒಂದು ಆಭರಣಗಳೇನು ಕೊರಗಜ್ಜೆಗೆ ಕೊರ್ಪುನು ಚಕ್ಕುಲಿ ನಿಜವಾದ ಚಕ್ಕುಲಿ ಕೊರ್ಪುಂಡ ಕೊರಡು ಯಾನು ಒಂಜಿ ಪಾತ್ರ ಪಂಪೆ ಚಕ್ಕುಲಿ ಕೊರ್ಪುನು ನಾಂಡ ಅಡ್ಡಿಜ್ಜಿ ಚಕ್ಕುಲಿ ಇಲ್ಲಡ ಮಲ್ತದೆ ನಿಗಲಿ ಕೊನೊಲಿ ಚಕ್ಕುಲಿ ದೈವಗೆ ಸಂದಾಯಿತ ಮಲ್ಪಲಿ ಯಾನು ಕಡೆ ವಿದೇಶಿ ಮಧ್ಯದ ವಿಷಯ ಪಂಡತೆ ಅವು ಎಂಚ ಮನ್ಪೇರು ಏರು ಮಲ್ಪೇರು ಪಂಡದು ಅಂಜಿ ಅಜ್ಜಗಾವಡು ಒಂಜಿ ದೈವಗಾವಡು ಆವರ ಕೊರ್ನಗ ಶುದ್ಧಾಚಾರಡು ಮಲ್ಪೋಡು ಪಂಡದು ನಮಕೊಂಜಿ ಪಾತೆರ ಪಂಟಿಜರು ಹಿರಿಯಕಲು ಪತ್ತೆರ ಒಂದಿನ ಪೊಂಜನಕ್ಲು ಮುಟ್ಟೆರ ಬಲ್ಲಿ ಪತ್ತೆರ ಒಂದಿನ ಪೊಂಜನಕ್ಲು ಇತ್ತಿನ ಇಲ್ಲಾಡು ಆನಿ ಅಕ್ಲನ 7 ದಿನ ಕರಿ ಅಂದೆ ನೇಮಕೊಳ ಕೊರಿಯರ ಬಲ್ಲಿ ಇಂಚಿನ ಪೂರ ಕಟ್ಟುಪಾಡು ನಮ್ಮ ಹಿರಿಯಕಲು ಮಾಡ್ತಿದ್ದೇರು ಸುಗಂಧ ದ್ರವ್ಯನ ದಾಯಪತ್ತಾವಂದು ಪಂಡನಾಂಡ ಅಲ್ಪ ಎತ್ತಿನಂಚಿನ ಅಂದು ಪೂರ ದುಷ್ಟ ಶಕ್ತಿಗಳು ಅತ್ತನಾಂಡ ಅವಳು ಬೇತೆ ದುರ್ವಾಸನೆಗಳು ಪೂರ ಇತ್ತಿನಾಂಡ ಆ ದೈವಗಳು ಬರಂದೆ ಕುಳ್ಳುಂಡು ಐಕೊಡೋದು ನಮ್ಮ ಆ ದೈವಗಳೇನು ಆ ಬರ್ಪುಣಂಜಿನ ಪೊರ್ತುನು ನಮ್ಮ ಅಲ್ಪ ಶುದ್ಧ ಮಲ್ಪುನು ಅಲ್ಪ ಧೂಪ ದೀಪದ ಆರತಿನ ಕೊರ್ಪುಣೆ ಅಂತ ಪಂಪೇರು ಅವೇ ನಮ್ಮ ದೈವಗಳಿಗೆ ನಿಜವಾದಲ್ಲ ನಮ್ಮ ಓವೇ ಒಂಜಿ ತಾಮ್ರದ ಪಾತ್ರಡವಡು ನೆಟ್ಟವಡು ದುಂಬುದಕ್ಲು ಕೊರೊಂದಿಜ್ಜಾಡು ಓವು ಆರತಿ ನಮ್ಮ ಇತ್ತೆಲ್ಲ ತೂದುಪ ಕೊಡಿಯಾಡಿಟ್ಟು ಬಂಡಾರ ದಿನಗಳು ಅಲ್ಪ ಆರತಿ ಮನ್ಪೇರೆ ಬಾರೆದ ದಂಡದ ಒಂಜಿ ಪೊಲಿಲಕ್ಕಾದ ಒಂಜಿ ಆರತಿ ದೆಲಕ ಮಂತದ ದೆಪ್ಪುನಂಚಿನ ಸಂದರ್ಭ ನಮ್ಮ ತೂದುಪ ಇಂಚಿನ ಸಂದರ್ಭಗಳು ಪೂರ ನಮ್ಮ ಹಾಲು ಮಲ್ತೊಂದು ಇತ್ತದ ಜವನೇರು ಐನು ಅವು ದಾಲಾಪುಜಿಂದ ಪಂಡದು ಮೊಬೈಲ್ ಪತ್ತೊಂದು ಕುಂತುನು ದೈವದ ಎದುರುಡು ಒಂಜಿ ನೇಮ ಅನಗ ನೇಮ ತೂಪುನು ಇಟ್ಟು ಎದುರುಡು ಮಾತೆಲ್ಲ ಸಾಲಿಗೆ ಒಂಜಿ ಸುತ್ತು ಮೊಬೈಲ್ ಮಾತ್ರ ಪತ್ತು ತೂಪೇರು ಆ ಪಿರ ಉಂತನಾಕ್ಲಿ ಎರಲ್ಲ ಪ್ರಾಯದಕ್ಲಿ ಇತ್ತೇರ್ನಾಣ ಬೇನ ಮೊಬೈಲ್ದ ಡಿಸ್ಪ್ಲೇಡ್ ನಮ್ಮ ನೇಮನು ತೂಪುನು ದೈವನು ನೇಮಕ್ಕೆ ತುಯರ ಬುಡುಪುಜೇರು ಅಕ್ಲಾದ ತುಯರ ತೂಪುಲಜ್ಜೇರು ಕುಡರಿಯಾಗ ಬುಡುಪುನಲಜ್ಜೇರು ಇಂಚಿನ ಸಂದರ್ಭಗಳು ಬದಲಾವುಡು ನೇಮ ಕೋಲದಲ್ಪ ಕಡ್ಡಾಯವಾದ ಮೊಬೈಲ್ ಇಡಿ ಚಿತ್ರೀಕರಣ ಮನ್ಪುಣೇನೆ ನಿಷೇಧ ಮಲ್ಪೋಡು ಒಂಜಿ ವೇಳೆ ನಿಷೇಧಂದು ಚಿತ್ರೀಕರಣ ಮಲ್ಪುನು ನಾಂಡಲ್ಲ ಆ ಮಕ್ಕಳು ಏರುಳ್ಳೇರು ಆ ಕುಟುಂಬದ ಕ್ಲಾವುಡು ಆ ನಡಪುಡುನ ಕ್ಲಾವುಡು ಆ ಸಂಘ ಸಂಸ್ಥೆದ ಕ್ಲಾವುಡು ಅತ್ತು ನಾಂಡ ದೇವಸ್ಥಾನದ ಆಡಳಿತಿಗೆದ ಕ್ಲಾವುಡು ಮುಕ್ಕಳು ಒಂಜಿ ಚಿತ್ರೀಕರಣ ಮಲ್ಪನಂಚಿನ ವ್ಯಕ್ತಿನಿ ಕೊಂಡದ್ದು ಉಪ್ಪಿರಲ್ಪ ವೀಡಿಯೋದಕ್ಲೆ ಏನದು ಪಂಪೇರತೆ ಅಕ್ಲು ಮಲ್ಪೇರು ಐತು ಬೋರ್ಡು ನಾಂಡ ನಮಕ್ ಅಕ್ಲನ ಆ ಒಂಜಿ ದೃಶ್ಯನ ತೂದು ನಮಕ್ ಆನಂದ ಪಡೆಯಲು ನಮ್ಮ ಅತ್ತಿಗೆ ಕುಲ್ಲೊಲಿ ಎತ್ತಂದೆ ಐನು ನಮ್ಮ ಸಾಮಾಜಿಕ ಜಾಲತಾಣಗಳೇಡು ಪಾಡುನು ಅವೇ ರೀತಿ ಕೊಡಿಯಡಿಟ್ಟು ಕೆಲವು ಸಮಸ್ಯೆಗಳು ಬರ್ಪುಂಡು ದೈವದ ಕೊಡಿಯಡಿ ದೀಪುನವು ಅಂಚಿನ ವಿಷಯಗಳು ಪೂರ ಬರ್ಪುಂಡು ಎಂಚಿನ ಪಂಡ ಕೊಡಿ ನಿಜವಾದ ದೈವ ಒಂಜಿ ದೈವದ ನಿಘಂಟ ಅನಗ ಒಂಜಿ ನೇಮ ಕೋಲ ಅನಗ ಒಂಜಿ ತರವಾಡು ನೇಮ ಅನಗ ಅಲ್ಪ ದುಂಬಾದು ನಮ್ಮ ಒಂಜಿ ಕೈಲಿ ಕಡ್ಪುಣಂದು ಪಂಪೇರು ಅಪ್ಪ ಕೈಲಿ ಕಡ್ಪುಣು ಒಯ್ಕಿಂದು ಕೆಲವು ಜನ ಕೇಳುವೇರು ಕೈಲಿ ಕಡ್ಪುಣು ನಿಜವಾದಲ ದೈವದ ಕೋಲಗ ನೇಮಗತ್ತು ಕೈಲಿ ಕಡ್ಪುಣು ಒಯ್ಕು ಪಂಡ ವೆಂಕಟರಮಣ ಒವೇ ತರವಾಡುಡಲ್ಲ ವೆಂಕಟರಮಣ ದೇವರನ್ನ ಮುಡಿಪುಪ್ಪುಂಡು ಈ ಮುಡಿಪ್ಪುಗ ಆಪುಂಡು ನಮ್ಮ ಕೈಲಿ ಕಡ್ಪುಣಿ ಅಪ್ಪ ಈ ಕೈಲಿ ಕಡ್ಪುನ ಕ್ರಮಲ ಇತ್ತೆ ಬದಲಾತುಂಡು ಅಲ್ಪರ್ತೆ ಪನ್ಪೇನು ಕೈಲಿ ಕಡ್ಪುನ ಕ್ರಮಟ್ಲ ಮಸ್ತ್ ಬದಲ ದುಂಬುದಕ್ಲು ವಾರೀತಿ ಕೈಲಿ ಕಡ್ತೊಂದು ಇತ್ತೇರಿಂದು ಪಂಡನಾಂಡ ಒಂಜಿ ಕೈಲಿ ಕಡ್ಪಿಯರೆ 3 ತನ್ ನಿಘಂಟು ಪನ್ಪೇರು ಪಂಡ ದೈವದ ನೇಮನು ನಿಘಂಟು ಪನ್ಪೇರು ದುಂಬು ನಿಘಂಟು ಏಪ ಒಂದು ಪಂಡದಂದು ಐಕೆ ಕೈಲಿ ಕಡ್ಪುನ ಏಪ ಅಂದಲ ನಿಘಂಟು ಪನ್ಪೇರು ಕೊನೆ ಮುಹೂರ್ತ ಅಂತ ಪನ್ಪೇರು ಅವು ಕನ್ನಡ ಇರು ಪನ್ಪುಣೆ ಕೊನೆ ಮುಹೂರ್ತ ಅಂದ ನೋಟಿಸ್ ಬರಪೇರು ಕೊನೆ ಮುಹೂರ್ತ ಅಂದ ನಿಜವಾದ ಅವು ನೋಟಿಸ್ ಇಡು ಬೊಕ್ಕ ಭಾಷೆಡು ಬೊಕ್ಕ ಪುದರ್ಡು ಪೂರ ಸುಮಾರು ವ್ಯತ್ಯಾಸಗಳಾತನು ಐನ ಒಂಜೊಂಜೆ ಪಜ್ಜೆ ಅದು ಪನೊಂದು ಬರ್ಪೆ ಕೈಲಿ ಕಡ್ಪುನ ಮುಹೂರ್ತನ ನಿಘಂಟು ಮಲ್ತೇರಿನಾಂಡ ಆನಿ ಕಾಂಡೆ ಆ ಕೈಲಿ ಕಡ್ಪುನಾರು ಹಿರಿಯರು ಕುಟುಂಬದ ಹಿರಿಯರು ಯಜಮಾನಿ ಗ್ರಾಮದ ದೇವಸ್ಥಾನಕ್ಕೆ ಪೋಡು ಗ್ರಾಮದ ದೇವಸ್ಥಾನಕ್ಕೆ ಹೋದು ಅಲ್ಪರ್ದು ಪುಣ್ಯ ನೀರು ಪತ್ತೊಂದು ಬರೋಡು ಪುಣ್ಯ ನೀರು ಪತ್ತೊಂದು ಬರ್ತದು ಶುದ್ಧದ ಕುಂಟುಡು ಆ ಕೈಲಿ ಕಡ್ಪುನ ಅಡಿಗೆ ಪೋಡು ಒಂಜಿ 2 ಏರ್ನಾಳಲ್ಲಿ ತಂದು ಪೋಡು ಅಡಿಗೆ ಒರಿಯ ಪೋಯರ ಬಲ್ಲಿ ಪಂಡ ಸಹಾಯಕ್ಕೆ ಜನ ಬೋಡಪ್ಪುನು ಕೈಲಿ ಕಡ್ಪುನಗವು ಮಗ್ರಿಯರ ಬುಡಿಯರ ಬಲ್ಲಿ ದುಂಬುಂಬೇರು ಒಂಜಿ ಗಡಿ ಪಾರ್ದು ಮೆಲ್ಲ ಬಾರೆ ನಿಂಚ ನೂಕುದು ಏರನ್ಲ ಮೀದಿತ್ತಿನಕ್ಲ ಒಟ್ಟುಗು ಕೊರಿಯರ್ನಡ ಆ ಬಾರಿಗೆ ಕೈಲಿನ ಮೇಲೆ ಪತ್ತದು ಇಂಚಿ ತಿರ್ತು ಮಂತದ ಈಕೆ ಪುಣ್ಯ ನೀರು ತಲಿಪೋಡು ಪುಣ್ಯ ನೀರು ತಲಿತದು ಸಾದಿರೆ ಬಣ್ಣಗಳ ಪುಣ್ಯ ನೀರು ತಲಿತೊಂದೇ ಬರೋಡು ಬತ್ತದು ಮೂಲು ಎಡ್ಡೊಂಜಿ ಗೋಣಿ ಒಂಜಿ ನಿರ್ಮಲವಾಯಿನಂಚಿನ ಗೋಣಿದ ನಮ್ಮ ನಾರದ ಗೋಣಿ ಪ್ಲಾಸ್ಟಿಕ್ದ ಗೋಣಿ ಎತ್ತು ಇಂಚಿನ ಗೋಣಿಯನ್ನು ತಯಾರು ಮಲ್ತದ್ದು ಇದು ಅಕ್ಲು ಬಣ್ಣಗಳು ಬರ್ದು ದಾದ ಮನ್ಪೋಡು ಪಂಡ ಒಂಜಿ ನುರ್ಗೆದ ಕೆತ್ತೆಲ್ಲ ಪತ್ತೊಂದು ಬರ್ಪೇರು ಈ ನುರ್ಗೆದ ಕೆತ್ತೆಯನ್ನು ಪತ್ತೊಂದು ಬರ್ತದು ಈ ಕೈಲ್ದ ಅಡೀತ ಭಾಗ ನಿಂಚ ಗೀರಿದು ಐನು ಮಲ್ಲೆ ಮಂತದು ಐತೆ ಎಡಕ್ಕೆ ನುರ್ಗೆದ ಕೆತ್ತದಿದ್ದು ಐಕೆ ಕೂಡ ಬಾರದ ಬಲ್ಲುಡು ಇಂಚ ಆ ನುರ್ಗೆದ ಕೆತ್ತೆ ಬೂರಂದ ಲೆಕ್ಕ ಕಟ್ಟದು ಐನು ಗೋಣಿಡ್ದು ಇಂಚ ಅದು ಪುಣ್ಯ ನೀರು ತಲ್ತದು ಪುಗ್ಗೆ ತಟ್ಟುಡು ದೀದು ಎನ್ಮದಿನ ಕರೀದು ಕೈಲಿ ಕಡ್ಪುಣ ಬಂಡ ದೈವದ ನೇಮ ಜಿಂದಾಂಡ ನಮ್ಮ ಮುಡಿಪುದ ಸೇವೆಯ ಪಾಪುಡ ಐಕೆ ದುಂಬು ಎನ್ಮದಿನಕ್ಕೆ ದುಂಬ ಎನ್ಮದಿನತ್ತ ಒಂಜಿ
ಅಂತರ ಬೋಡಾಪುನು ಈ ಅಂತರದನಿ ಕಾಂಡೆ ನಮ್ಮ ಪುಲ್ಯಕಲದ ಇಜ್ಜಿನ ಯಪ್ಪನ ಲಕ್ಕದು ಆಗ ಕೈಲಿನ ಕೊಣತದು ಸುದ್ದಾಡು ಮೀದು ಕೊಣತದು ಮೂರು ಕಟ್ಟೋಡ ಇಡ್ದು ಬುಕ್ಕ ದಾಸಯ್ಯನಕ್ಲು ಬತ್ತೇರು ಆ ಕೈಲಿ ಹಿಡ್ದು ತೆಪ್ಪೇರು ಅವಾಗ ಅವಳೊಂಜಿ ಇಂಚಿನ ಪಂಡಂದಾಂಡ ಈ ಕೈಲಿ ಕೆಲವು ಸರ್ತಿ ಪರಂದಂದ ಎತ್ತಿನದಾಂಡ ಐಟ್ಲ ನಮ್ಮ ಐತಂದೇನು ಆಲೋಚನೆ ಮಾಡ್ಪಾಡಪ್ಪನು ದಾಯ ಪರಂದಿಜಿಂದಾಂಡ ದೋಷ ಉಂಡು ಲೆಕ್ಕ ಕೈಲಿ ಕಟ್ತನ ವಿಷಯ ಸರಿಯಾತಿಜಿ ನೇಮಗ್ ರಥಪತ್ತನ ಮಾವುಡು ನೇಮಗ್ ಕುದ್ದಿದೀನ ಮಾವುಡು ಬೂಲ್ಯ ಕೊರನ ಮಾವುಡು ಅಲ್ಲ ಒಂಜಿ ವಿಷಯಡು ನಮ್ಮ ಸರಿಯಾತಿಜಿ ಇಂದು ಪಂಡದು ಲೆಕ್ಕ ಪಾಡೊಂದಿತ್ತೇರು ತುಂಬುದಕ್ಲು ಇತ್ತ ಓವುಲಜ್ಜಿ ಸೀದ ಪೋಯರು ಕೈಲಿ ಕಟ್ತೇರು ಕೊಣತ್ತೇರು ಪರಂದಿಜಿಂದಾಂಡ ಅಂಗಡಿ ಹಿಡ್ದು ಪರಂದು ಕೊಣತ್ತೇರು ಐನು ವೆಂಕಟರಮಣ ದೇವೇರನ ಸೇವೆಡು ಮಂತೇರು ಈ ಕೈಲಿ ಕಟ್ತದ ಉಪ್ಪುನಾಗ ಬುಕ್ಕೊಂಜಿ ವಿಷಯ ಪಣಿಯರ ಬಿಡ್ದುಕೊಂಡು ಕೈಲಿ ಕಟ್ತಿ ಬೊಕ್ಕ ವೆಂಕಟರಮಣ ದೇವೇರನ ಮುಡಿಪು ಕೈಲಿ ಕಟ್ತಿ ಬೊಕ್ಕ ಕುಟುಂಬದ ಸದಸ್ಯರು ಖಂಡಿತವಾದಲ ಮದ್ಯ ಮಾಂಸನ ವಿರೋಧ ಮಾಡ್ಬೋದು ಮದ್ಯ ಮಾಂಸ ತಿನ್ನಿಯರ ಬಲ್ಲಿಂದು ಕೈಲಿ ಕಟ್ತಿ ಬೊಕ್ಕ ಅಂಡ ಕೆಲವು ಇತ್ತದ ಜವನೇರು ದಾದನ ಪೇರು ಪಂಡ ಬಯ್ಯನಗೆ ಪಲ ಕೆಲವು ಜನಕ್ಕೆ ಚೂರು ಅಮಲ್ದೆ ತೊಂಜಿನ ಅಪ್ಪಜಿ ಅಕ್ಲ ಅಮಲ್ದೆ ತೊಂದು ಬೇರು ಹೋಟೆಲ್ಗೆ ಪೋಪೇರು ಬೋಡಿತನಂಜಿನ ತನಸುಗಳೇನು ತಿನ್ಪೇರು ಆ ವ್ರತ ಇಟ್ಲ ಅವಳು ಭಂಗ ಅಂತೀರು ಅವಾಗ ಒರಿ ಮಲ್ತದ್ದು ದಾಲ ಪ್ರಯೋಜನ ಅಜ್ಜಿ ಕುಟುಂಬದ ಪ್ರತಿ ಒಂಜಿ ಸದಸ್ಯರ್ಲ ಆ ರೀತಿದ ಒಂಜಿ ಇಂದೇನು ಮಂತೊಂದು ಪೋಂಡ ಮಾತ್ರ ಐಕೆ ಒಂಜಿ ಸರಿಯಾಯಿನ ಬಿಲ ತಿಕ್ಕೊಂಡು ಅಪ್ಪಗ ಇತ್ತದ ಜವನೇರು ದಾನೆ ಮನ್ಪೇರದು ಪಂಡಿರ್ದಾಂಡ ಇಂದೇನು ಒಯ್ಯನ್ಲ ಗುಮನಗದೆತ್ತನಂದೆ ಬಯ್ಯದ ಪೊರ್ತುಡು ಅಮಲು ಪಾಡುವೇರು ಹೋಟೆಲ್ಗೆ ಹೋದು ಅಲ್ಪ ಮಾಂಸ ತಿನ್ಪೇರು ತಿಂದದ್ದು ಅಕ್ಲ ದಿನನಿತ್ಯದ ಜೀವನ ಮಂತೊಂದು ಉಪ್ಪೇರು ಅಪ್ಪ ಒರಿ ನಮ್ಮ ತರವಾಡು ಆವಡು ಕುಟುಂಬದ ಆವಡು ಒರಿಯೇ ಅದು ಒಯ್ನೇ ಒಂಜಿ ಶುದ್ಧಾಚಾರನ ಪಾಲನೆ ಮಂತನದಾಂಡ ಐನು ಕುಡರಿ ಐಕೆ ಅಡ್ಡಿ ಬತ್ತೆಂದಾಂಡ ಅವು ದೈವಗ ಸಮ್ಮತ ಆಪುಜಿ ಅಪ್ಪ ಮಲ್ತನಾಯಗ್ಲ ಐತ ಪ್ರತಿಫಲ ಇಜ್ಜಂದೆ ಅಪ್ಪಡು ಐತ ಅವರ ಸರಿಯಾಯಿನ ವಿಷಯಡು ಪೋಡುಂದು ಪಂಪೆ ಎಂಚ ಪಂಡ ನಮ್ಮ ಎನ್ಮದಿನತ ಒಂಜಿ ವ್ರತನಿಷ್ಠೆನ ಮಂತನದಾಂಡ ವ್ರತನಿಷ್ಠೆ ಪಂಡ ನಮ್ಮ ತೆನಸಿರಿದಾಲ ಬೊಡ್ಚಿ ಸಸ್ಯಾರನ ಮಾತ್ರ ಸಸ್ಯಾಹಾರ ಪಂಡ ಓ ಮದ್ಯ ಬೊಡ್ಚಿ ಮಾಂಸ ಬೊಡ್ಚಿ ಈತ ನಮ್ಮ ಒಂಜಿ ಕೈಲಿ ಕಡ್ಪುನ ಕ್ರಮ ಇಡೆ ಮುಟ್ಟ ಉಂಡು ಸಂತೋಷ ಇದು ಬಾರಿ ಪೊರ್ಲುಡೆ ಪಂಡರ ಇನ್ನು ಈ ಅವಳು ಕೈಲಿ ಕಡ್ಪೇರು ಮೂಲ ನೇಮ ಹಾಕೊಂಡು ಅಂಚೆನೆ ಜನಕ್ಕಳು ತಿಳಿವೇನಂತಂದ್ರೆ ಇತ್ತದ ಕಾಲದ ಹೆಚ್ಚಿನಕ್ಲು ನೆನಪುನ ಅವು ದೈವಗೆ ಕೈಲಿ ಕಡ್ಪುನೆ ಪಂಡದಿಂದ ಅಪ್ಪ ದಾಯ ತಿನ್ನಿಯರ ಬಲ್ಲಿಂದ ಕೇಳೋಣ ಅಂಚ ದಾನೆ ಹಾಪುಂಡು ದೈವಾಗ ನಿಕ್ಲೆ ಕೋರಿ ಕೊರ್ಪುಜಾರ ಬೊಕ ಒಂದು ತರೆ ಕೊಯ್ಪುಜಾರ ಕೋರಿನ ಅಪ್ಪ ದೈವ ಕೈಲಿ ಕಡ್ತಾನೆ ದಾಯ ತಿನ್ನಿಯರ ಬಲ್ಲಿಂದ ಅಪ್ಪ ಅದೇ ಒಯ್ಕ್ ಕೈಲಿ ಕಡ್ಪುನೆ ಪಂಪುನ ವಿಷಯ ವೆಂಕಟರಮಣ ದೇವರ ಮುಡಿಪುಗು ಬಡದು ಕೈಲಿ ಕಡ್ಪುನ ಕ್ರಮ ಒಂದು ಇರಿನಿ ಪಂಡಾರ ನಿಜವಾದ ಮಸ್ತ್ ಜನ ತಿರುಡನೆಂಚನ ವಿಷಯ ಅಪ್ಪಗ ಯಾನೊಂಜಿ ಬಾರಿ ಪೊರ್ಲುಡೆ ಕೈಲಿ ಕಡ್ಪುನಂಚಿನ ವಿಷಯನ ಪೊರ್ಲುಡೆ ಪಂಡಾರ ಕೈಲಿ ಕಡ್ತರೆ ಹಿಡಿದು ಬುಕ್ಕ ಎನ್ಮದಿನ ಕರಿದು ನೇಮ ಹಾಪುನ ಒಂಜಿ ಕ್ರಮ ನಮ್ಮ ಅಪ್ಪಗ ಈ ಎನ್ಮದಿನ ಕರಿದು ನೇಮ ಅನ್ನಗ ಕೆಲವು ತರವಾಡಿಲಾಡವಡು ಬುತ್ತಸನಡವಳು ಬಂಡಾರ ಅವಳೇ ಉಪ್ಪುಂಡು ಅಪ್ಪ ಕೆಲವು ಸಮಯಡು ಬೇತೆ ಕುಡಂಜಿದಿ ಗಿಡದು ಬಂಡಾರ ಕೊಂತದು ನೇಮಾಪುನ ಕ್ರಮ ಅಲ್ಲ ಉಂಟು ಅಪ್ಪ ಐಟ್ ಬಂಡಾರ ಕೊಂತದು ಒಂಚಿ ಕೊಡಿಯಾಡಿ ದೀಪುನಂಚಿನ ಕ್ರಮ ಪುರ ಉಂಡತೆ ಅಪ್ಪ ಐಟ್ ಕೆಲವು ಬದಲಾವಣೆಗಳುಂಟು ಇತ್ತ ಕೆಲವು ದಿಕ್ಕಿಡು ಕೊಡಿಯಾಡಿ ದೀಪನ ಕ್ರಮಟ್ಟು ಕೆಲವು ವ್ಯತ್ಯಾಸಗಳು ಪುರ ಬರೋದು ಅವು ಐತ ಬಗ್ಗೆ ಏದಾದ ಪಾತ್ರ